ಕೇಳುವ ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತ್ರೆಗ್ಲ ಸ್ವಾಗತ. ಇನಿ ನಮ್ಮ ಮಾತ್ರೆಗ್ಲ ಮಸ್ತ್ ಇಷ್ಟ ಆಯ್ನ ಅಂಚನೆ ಮಸ್ತ್ ಸುಲಭವಾದ ಮನ್ಪುನಂಚಿಂದ ತರಕಾರಿದ ಅಡಿಗೆ ಪಂಡ ತೌತೆ ಪುಳಿ ಕೊತ್ತಿಲೆಂಚ ಮನ್ಪುನಂತು ತೂಕ ವೆಜಿಟೇರಿಯನ್ ಡಿಶಸ್ ಅವೇ ವೆಜಿಟೇರಿಯನ್ ಒಣ ಸೊಪ್ಪು ನಲ್ಪ ಮಸ್ತ್ ಸಾಮಾನ್ಯವಾದ ಮನ್ಪುನಂಚಿಂದ ಒಂಜಿ ಅಟ್ಟಿಲ್ಲ. ಸೊ ಪುಳಿ ಕೊದ್ದೆಲ್ ಎಂಚ ಮನ್ಪುನೊಂದು ಯಾನ್ ನಿಕ್ಲೆಗ್ ಪಂದು ಕೊರ್ಪೆ. ಸೊ ರೆಸಿಪಿಯನ್ನ ಅಟಿಲ್ ನಿಕುಲ್ ಮನ್ಪುಲೆ. ಸೊ ಪಂಡ ತೌತೆ ಪುಳಿ ಕೊದ್ದೆಲ್ ಎಂಚ ಮನ್ಪುನೊಂದು ತೂಕತೆ ತೌತೆ ಪುಳಿ ಕೊದ್ದೆಲ್ ಮನ್ಪರೆ ಒಂಜಿ ಅದ ಸೈಜ್ದ ಪಂಡ ಮೀಡಿಯಂ ಸೈಜ್ದ ಒಂಜಿ ತೌತದ ತುಂಡೆ ಅವೆನ್ ಮಲ್ಲ ಮಲ್ಲ ತುಂಡು ಮಂತದ ಇಂಚ ಮೂಡ್ದಿ ಒಳ್ಳೆ. ಸೊ ಮಸ್ತ್ ಎಲ್ಲೆಲ್ಲಿ ತುಂಡು ಮನ್ಪೊಚ್ಚಿ ಈತ್ ಅದ ಈತ್ ಮೀಡಿಯಂ ಪೀಸಸ್ ಮಂತದ ಮೂಡ್ದಿ ಒಳ್ಳೆ ಎಡ್ಡೆಡ್ ದೆಕ್ಕದ ಆಯ್ತ ನಡುಕ ಬಿತ್ತ ಮಾತದ ಇಂಚ ಮೂಡ್ದು ಒಳ್ಳೆ. ನೆಕ್ ಖಾರಾಗ ನಮ ಕಾಯಿ ಮುಂಚಿನ ಮಾತ್ರ ಯೂಸ್ ಮಾಡ್ತಾನು ಅಂಚ ಒಂಜಿ ನಿಕ್ಲೆಗೆ ಏತ್ ಖಾರ ಬೋಡಿ ಯಾನೊಂಜಿ 4 ಕಾಯಿ ಮುಂಚಿ ಪಾಡೊಂದೆ 4 ಐನ್ ಇಜ್ಜಿನ ಜಾಸ್ತಿ ಖಾರ ಬೋಡಂಡೆ ಜಾಸ್ತಿ ಕಾಯಿ ಮುಂಚಿಲ್ಲ ಪಾಡೋನು. ನೆಕ್ ಒಂಚೂರು ನೀರ್ ಪಾಡೊಂದೆ ಚೂರು ನೀರು ಯಾವುದು ಚೂರು ಮುರ್ಕನಾತ ನೀರು ಯಾವು ಜಾಸ್ತಿ ನೀರು ಪಾಡೋನು ಚಿನ್ನೊಂಚೂರು ದಪ್ಪ ಕಚ್ಚಿಪು ತೆಲು ಪಾಯರ ಬಲ್ಲಿ ಒಂಚೂರು ನೀರು ಪಾಡೊಂದು ಐಕೊಂಚೂರು ಕಲ್ಲುಪ್ಪುಲ್ಲ ಪಾಡೊಂದು ಬೇಯರೆ ದೀಕ. ಸೊ ಮುಚ್ಚಿದ ಬೇಯರೆ ದೀಕ ಇತ್ತ ಗ್ಯಾಸ್ಗ ಇತ್ತ ಮಸಾಲಾಗ ತಾರೈ ಯಾನೊಂಜಿ ಒಂಜರ ಕಪ್ಪದಾತ ತಾರೈ ಪೆರೆದಿನ ತಾರೈ ತೊಂದೆ. ನೆಕ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಮಂಜಲ್ದ ಪುಡಿ, ಅರ್ಧ ಟೀ ಸ್ಪೂನ್ ದಾತ ಜೀರಿಗೆ, ಬೊಕ್ಕ ಒಂಜಿ ಎಲ್ಯ ತುಂಡು ಪುಳಿ. ಪುಳಿ ಆಪ್ಷನಲ್ ಬೋಡಾಣ ಮಾತ್ರ ಪಾಡೋಲಿ. ಈ ಪುಳಿ ಕೊದ್ದೆಲೆಗೆ ಆಕ್ಚುಲಿ ನಮ್ಮ ಕೊಜ್ಜಪು ಇಜಿಂದ ಅಳೆ ಪಂಡ ಮಜ್ಜಿಗೆನ ಪಾಡುವ. ಸೊ ಅಳೆ ಇಜಿನ ಕೊಜ್ಜಪು ಪುಳಿ ಇತ್ತನ್ನ ನಮ್ಮ ಪುಳಿ ಪಂಡ ಹುಣಸೆ ಹಣ್ಣನ್ನು ಕಮ್ಮಿ ಪಾಡೋನಲ್ಲಿ ಟ್ಯಾಮರಿಂಡನ್ನ ಕಮ್ಮಿ ಪಾಡೋನಲ್ಲಿ. ಹಳೆ ಇಜ್ಜಿನ ಕೊಜ್ಜಪು ಜಾಸ್ತಿ ಪುಳಿ ಇತ್ತನ್ನ ಪುಳಿ ಪಾಡೋಡಾಯಿನ ಅವಶ್ಯಕತೆ ಇಜ್ಜಿ. ಸೊ ಯಾನೊಂಜಿ ಎಲ್ಲಿಯ ತುಂಡು ಪುಳಿ ಪಾಡೋಂದೆ ಮುಲ್ಪ ಈತ ಇಂಗ್ರೀಡಿಯೆಂಟ್ಸ್ ನಮ್ಮ ಚೂರು ನೀರ್ ಪಾಡ್ದು ಕಡೆಯೋನಗ ಮಸ್ತ್ ಫೈನ್ ಪೇಸ್ಟ್ ಆಪುನ ಬೊಚ್ಚಿ ಒಂಚೂರು ತಾರೈ ಅಡಿಗೆ ಸಣ್ಣ ಅಂಡ ಯಾವುದು ಅಂಚ ಅಂದ್ ಪಂದ್ ಡ್ರೈಲಾತ್ ಒಂಚೂರು ಪೇಸ್ಟ್ ಆವಡು ತುಲೆ ಈತ ದಪ್ಪ ಕಡೆಯೊನ್ನೆ ಒಂದು ಮಸ್ತ್ ತೆಲುವು ಬಾಯರ ಬಲ್ಲಿ ಅರೆಪು ಅಂಚೆ ಈತ ಯಾವುದು ತುಲೆ ಹಿಂದು ಕರೆಕ್ಟ್ ಕನ್ಸಿಸ್ಟೆನ್ಸಿ ನೆತ್ತ ಮಸಾಲಾದ. ಈ ಕಜ್ಜಿಪುಗು ಜಾಸ್ತಿ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದಿಜ್ಜಿಂದಲ್ಲ ಇಂದೆತ್ತಾತ ರುಚಿ ನಮ್ಮ ಬೇತ ಕಜ್ಜಿಪುಡು ಇಜ್ಜಿ. ಇಂದು ವೈಟ್ ರೈಸ್ ಕೊಂಚ ಉಪ್ಪಡಿತ್ತಂಡ ಬಿರೆಲ್ ನಕ್ಕದು ಶೋ ಕೂಡ ಒಣಸು ಅನ್ಪುದು ಆ ತೇಟೆ ಹಾಪುದು. ಸೊ ಇತ್ತ ಕಡೆದೀತಿನ ಮಸಾಲನ ನಮ್ಮ ಬೇಯ್ತಿನ ತೌತೆದ ಮಿಕ್ಸ್ಗೆ ಪಾಡ್ಗ ತೌತೆ ಬೊಕ್ಕ ಕಾಯಿ ಮುಂಚೆ ಬೇರೆ ದೀತತೆ ಐಕ್ ಕಡೆತಿನ ಮಸಾಲನ ಪಾಡೋಣ. ಸೊ ತಾರಾಯ್ದ ಮಸಾಲ ಪಾಡಿ ಬೊಕ್ಕ ಪಿರ ಜಾಸ್ತಿ ನೀರ್ ಪಾಡೊಚ್ಚಿ ತೂ ಒಳ್ಳೆ ಒಂಚೂರು ದಪ್ಪನೆ ಉಪ್ಪಡ ತಾರೀಪು ಒಂದು ಇತ್ತೆ ಉಪ್ಪುಲ ತೂದು ಈ ಪೊರ್ತದು ಉಪ್ಪು ಸರಿ ಇತ್ತಂದ ನೆನೊಂಚೂರು ಕೊದ್ದಿಯರೆ ದೀಕ. ಸೊ ಒಂದೊಂಜಿ ಕುದಿ ಬರಡ್ ಸೊ ನಮ್ಮ ಪುಳಿ ಕೊದ್ದೆಲದ ಮಸಾಲ ಎಡ್ಡೆ ಕೊದ್ಯೊಂದುಡ್ಡು ಇತ್ತನಿಕ್ಕ ನಮ್ಮ ಲಾಸ್ಟ್ ಬೊಕ ಮಸ್ತ್ ಇಂಪಾರ್ಟೆಂಟ್ ಇಂಗ್ರೀಡಿಯೆಂಟ್ ಎಂಚಿನ ಪಂಡ ಕೊಜ್ಜಪ್ಪು ಪಾಡೋನು. ಸೊ ಯಾನೆಕಡ್ ಪನ್ನ ಲೆಕ್ಕನೆ ಕೊಜ್ಜಪ್ಪು ಮಸ್ತ್ ಪುಳಿ ಇತ್ತಂಡ ಮಸಾಲ ಕಡೆನಾಗ ಪುಳಿ ಪಾಡೋನು వచ్చి ಇಜ್ಜಿನ ಒಂಜಿ ಎಲ್ಲಿಯ ತುಂಡಲ್ಪ ಪುಳಿ ಪಾಡೋಣ ಅಂಡ ಇತ್ತನಿಕ್ ದಪ್ಪ ಕೊಜ್ಜಪ್ಪುಲ ಪಾಡೋನೊಲಿ ಇಜ್ಜಿಂದ ಮಜ್ಜಿಗೆಲ್ಲ ಪಾಡೋನೊಲಿ ಪಂಡ ಬಟರ್ ಮಿಲ್ಕ್ ಎಲ್ಲ ಪಾಡೋನೊಲಿ. ಸೊ ಈ ಕಜ್ಜಿಪ್ಪುಗು ಮಜ್ಜಿಗೆ ಹುಳಿಯಿಂದಲ ಪನ್ಪೇರು ಅಂಚನೆ ನಮ್ಮ ಪುಳಿ ಕೊದ್ದೆಲಂದಲ ಪನ್ಪ. ಸೊ ಕೊಜ್ಜಪ್ಪು ಪಾಡ್ದ ಆಯ್ಬೊಕ್ಕ ಮಸ್ತ್ ಪೊರ್ತು ಕೊದ್ಯಾವುಚ್ಚಿ. ಸೊ ಕೊಜ್ಜಪ್ಪು ಪಾಡ್ದ ಆಯ್ಬೊಕ್ಕ ಕರ್ಡ್ ಪಾಡ್ದ ಆಯ್ಬೊಕ್ಕ ಒಂಜಿ 2 ನಿಮಿಷ ಬೆಚ್ಚ ಮಂತಂದ ಯಾವುದು ಬೊಕ್ಕ ಗ್ಯಾಸನ್ನ ಆಫ್ ಮಂತದ ಇಲ್ಲಿ. ಸೊ ಒಂದಿನ ಎಡ್ಡೆಡ್ ಮಿಕ್ಸ್ ಮಂತ್ಲೆ ಒಂಜಿ 2 ನಿಮಿಷದಿಂದ ಯಾವುದು ಇತ್ತೆ ನಮ್ಮ ರುಚಿಯಾ ಇನ್ನು ಪುಳಿ ಕೊದ್ದೆಲಗ ಒಂಜಿ ಒಗ್ಗರಣೆ ಪಾಡೋಡತ್ತೆ. ಸೊ ಒಂಜಿ ಒಗ್ಗರಣೆ ಪಾಡಗ ನೆಕ್ ಸಾಸಮಿದ ಒಗ್ಗರಣೆ ನೆಕ್ ಮೆಂತೆದ ಒಗ್ಗರಣೆ. ಸೊ ಮೆಂತೆ ಮುಂಚಿ ಬೊಕ್ಕ ಬೇಸೊಪ್ಪು ಈತ ಪಾಡ್ದ ಯಾವು. ಸೊ ಯಾನೊಂಜಿ ಒಗ್ಗರಣೆದ ಪಾತ್ರೆಡು ಒಂಚೂರು ತಾರದೆಣ್ಣೆದ ತೊಂದೆ 1 ಟೇಬಲ್ ಸ್ಪೂನ್ ದಾತ ತಾರದೆಣ್ಣೆ ಬಿಚ್ಚಾಯ್ ಬೊಕ್ಕ ಐಕೊಂಜಿ
ಅರ್ಧ ಟೀ ಸ್ಪೂನ್ ದಾತ್ ಮೆಂತೆ ಬೊಕ್ಕ ನೆಕ್ ಒಂಜಿ 2 ನುಂಗೆಲ್ ಮುಂಚಿಲ್ನ ಪಾಡೊನ್ಲೆ ಒಗ್ಗರಣೆಗೆ ಒಂಜಿ 2 ನುಂಗೆಲ್ ಮುಂಚಿ ಆಯ್ ಬೊಕ್ಕ ನೆಕ್ ಒಂಚೂರು ಬೇಸೊಪ್ಪು ಬೇಸೊಪ್ಪು ಎತ್ಲ ಪಾಡೊನಲ್ಲಿ ತೊಂದರೆ ಇಜ್ಜಿ ಒಂಚೂರು ಬೇಸೊಪ್ಪು ಪಾಡ್ದು ಈ ಒಗ್ಗರಣೆನ ನಮ್ಮ ಪುಳಿಕೊದ್ದೆಲೆಗೆ ಪಾಡ್ದು ಅಪಾಗನೆ ಮುಚ್ಚುಗ ಅಪಾಗ ಒಗ್ಗರಣೆದ ಫ್ಲೇವರ್ ಮಾತ ಐಕೂಲ ಈ ಪುಳಿಕೊದ್ದೆಲೆಗ ಇನ್ಫ್ಯೂಸ್ ಆಪುಂಡು ಒಂದು ನಮ್ಮ ಪುಳಿಕೊದ್ದೆಲು ರೆಡಿ ಆತಂಡು ಮಸ್ತ್ ರುಚಿ ರುಚಿ ಆಯ್ನ ಅಂಚನೆ ಸುಲಭ ಆಯ್ನ ತರಕಾರಿದ ಅಡಿಗೆ ಉಪ್ಪಡು ಬೊಕ್ಕ ಬೊಲ್ದು ನುಪ್ಪುದೊಟ್ಟಿಗೆ ವೈಟ್ ರೈಸ್ ದೊಟ್ಟಿಗೆ ಎಡ್ಡೆಡ್ ಸೂಟ್ ಆಪಿನ ಅಂಚಿಂದ ಒಂಜಿ ಅಡಿಗೆ ಎಂದು ಪುಳಿಕೊದ್ದೆಲೆನ ಇನ್ನೇ ಮಂತದ ಆಯ್ತ ರುಚಿ ನಿಕ್ಲು ಮಾತ ಸವಿಲೆ ಅಂಚನೆ ಎನ್ನ ಈ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಆತ ನಾನು ಶೇರ್ ಮಂತ್ಲೆ ಲೈಕ್ ಮಂತ್ಲೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮರಪುಚ್ಚಿ ಪಿರಾತ ರೆಸಿಪಿ ದೊಟ್ಟಿಗೆ ಯಾನ್ ನಿಕ್ಲಿನ ಬರ್ತಾ ಯಾನ್ ದಿತ್ತಿರುತ್ತೆ ಶೆಟ್ಟಿ ಸೊಲ್ಮೆಂಟ್